ಕೆಲವೇರು ಪನ್ಪೇರು ತುಳುನಾಡು ಅನ್ಕೊನಿ ಭದ್ರಗಿರಿ ಹಿಡಿದು ಚಂದ್ರಗಿರಿ ಮುಟ್ಟ ಉಂಡು. ನನ್ನ ಕೆಲವೇರು ಪನ್ಪೇರು ತುಳುನಾಡು ಪನ್ಪುನಿ ಬಾರ್ಕೂರ್ ಹಿಡಿದು ಕಾಸರಗೋಡು ಮುಟ್ಟ ಉಂಡು. ನನ್ನ ಕೆಲವೇರು ಪನ್ಪೇರು ಬೈಂದೂರು ಹಿಡಿದು ಬತ್ತದು ನೀಲೇಶ್ವರ ಮುಟ್ಟ ಉಂಡು. ಆಂಡ ನಿಜವಾದ ತುಳುನಾಡು ಗೋಕರ್ನಾಡ್ದು ಎಜ್ಜಿಮಲೈ ಮುಟ್ಟ ಉಂಡು. ಪಂಡ ಇತ್ತದ ಕುಮಟ ತಾಲೂಕು ಪಯ್ಯನೂರು ತಾಲೂಕು ಮುಟ್ಟ ಸ್ಪಷ್ಟವಾದ ಉಂಡು. ನಮ್ಮ ತುಳುನಾಡದ ವ್ಯಾಪ್ತಿ ಪ್ರಾಕೃತಿ ಇತಿಹಾಸ ಕಾಲ ಶಿಲಾಯುಗದ ಕಾಲಡ್ ನಾಗ ಜನಾಂಗದಕಲು ಪ್ಯಾಲಿಯೋ ದ್ರಾವಿಡಿಯನ್ಸ್ ನೆಲೆಯಾದುಪ್ಪುನಂಚಿನ ಪ್ರದೇಶ ರತ್ನಗಿರಿ ಹಿಡ್ದು ಕಣ್ಣೂರು ಮುಟ್ಟ ಇದಕ್ಕೆ ಸಾಕ್ಷಿ ಅಲ್ತಾ ಪೂರಾ ರಾಕ್ ಆರ್ಟ್ಸ್ ಒಂಜೇ ಲಕ್ಕ ಉಪ್ಪುನಂಚಿನ ಇಂದೇಡ್ದು ಅಣ್ಣ ಕರಿನ 2000 ವರ್ಷದಿಂಚ ನಮ್ಮ ತುಳುನಾಡದ ವ್ಯಾಪ್ತಿ ಗೋಕರ್ನಾಡ್ದು ಎಜ್ಜಿಮಲೈ ಮುಟ್ಟನೇ ಉಂಡು. ಈ ಪ್ರದೇಶದ ಪೂರಾ ಇತಿಹಾಸ ಬೊಕ ಸಾಂಸ್ಕೃತಿಕವಾದ ಇಂದೇನು ನಮ್ಮ ಕ್ಲೈಮ್ ಮನ್ಪೊಲಿ ಆಂಡ ತುಳು ರಾಜ್ಯ ಪೊಲಿಟಿಕಲ್ ಅದು ತುಳು ರಾಜ್ಯ ಐತೆ ನಮಕ್ ಫಾರ್ಮ್ ಅನ್ಪೋಣಾಪುನಾಂಡ ಐತ ವ್ಯಾಪ್ತಿ ಬತ್ತದು ಇನಿತ್ತ ಉಡುಪಿ ಜಿಲ್ಲೆ, ದಕ್ಷಿಣ ಕನ್ನಡ ಜಿಲ್ಲೆ, ಮಹಾಜನ್ ರಿಪೋರ್ಟುಡು ನಮ್ಮ ಕರ್ನಾಟಕಕ್ಕೆ ಸೇರೋಡು ಒಂದು ಉಪ್ಪುನಂಚಿನ ಪಯಸ್ವಿನಿ ನದಿತ್ತ ಮುಟ್ಟದ ಕಾಸರಗೋಡು ಜಿಲ್ಲೆ, ಬೊಕ್ಕ ಕುದುರೆಮುಖ ಫಾರೆಸ್ಟ್ ವ್ಯಾಪ್ತಿ ಬೊಕ್ಕ ಬಿಸಿಲೆ ಫಾರೆಸ್ಟ್ ವ್ಯಾಪ್ತಿ ಬರ್ಪುನಂಚಿನ ಆ ಫಾರೆಸ್ಟ್ ಪ್ರದೇಶ ಒಟ್ಟು 10,000 ಸ್ಕ್ವೇರ್ ಕಿಲೋಮೀಟರ್ ದ ಪ್ರದೇಶ ಒಂದು ತುಳು ರಾಜ್ಯ ಅಪ್ಪುನಂಚಿನ ತಾಕತ್ ಉಪ್ಪುನಂಚಿನ ಪ್ರದೇಶ. ಆಂಡ ನಮಕ್ ದ ಗ್ರೇಟರ್ ತುಳುನಾಡು ಅತಂಡ ತುಳು ದೇಶ ಅಂತ ಪನ್ಪುನಂಚಿನ ಅವು ಬತ್ತದ್ದು ಗೋಕರ್ನಾಡ್ದು ಎಜ್ಜಿಮಲೈ ಮುಟ್ಟನೇ ಉಂಡು. ಪಂಡ ನಮ್ಮ ಗಂಗಾವಲಿ ನದಿ ಹಿಡ್ದು ಕೋವಂ ನದಿ ಮುಟ್ಟ ಇಂದಕ್ ಉಪ್ಪುನಂಚಿನ ಆಧಾರಲು ಮಾತ ಪಂಡ ಸುರುಕು ಸಂಗಮ ಸಾಹಿತ್ಯಡ್ ಈ ಎಲಿಮಲೈ ಹಿಡ್ದು ಮಿತ್ತದ ಬಾಗಡ್ ಕೋಶಾರ ಅರಸರ ಆಲೋನಿತ್ತೇರು ತುಳುನಾಟನ್ನು ಪಣದಿತ್ತೇರು ಬೊಕ್ಕಾಕಲು ಕೊಂಕಣದ ಅಧಿಪತಿ ನಕಲು ಆದಿತ್ಯರು ಪನ್ಪನಲ್ಲ ಮಾಹಿತಿ ನಂಗೆ ತಿಕ್ಕೊಂಡು ಬೊಕ್ಕ ಬರ್ಪುನಂಚಿನ ತುಳು ದೇಶದ ಗ್ರಾಮ ಪದ್ಧತಿ ದೆನ್ ಬರೆತಿನಾಯೆ ಲೋಕಾದಿತ್ಯ ಪನ್ಪುನ ಒಂಜಿ ಅರಸು ಮಯೂರವರ್ಮನ ಅಲಿಯೆ ಈ ಗ್ರಾಮ ಪದ್ಧತಿ ಪನ್ಪುನಿ ಕ್ರಿಸ್ತಶಕ 4ನೇ ಶತಮಾನ ರಚನೆ ನಂಚಿನ ಗ್ರಂಥಡ್ ತುಳುನಾಡು ಪನ್ಪುನಿ ಇತ್ತದ ಗಂಗಾವಲಿ ನದಿ ಹಿಡ್ದು ಅದನ್ನು ಗೋಕರ್ನಾಡ್ದು ನೀಲೇಶ್ವರ ನದಿ ಮುಟ್ಟ ಉಂಡು. ನೀಲೇಶ್ವರರ ನಗರ ನೀಲೇಶ್ವರ ನದಿ ಮುಟ್ಟ ಉಂಡು ಪಂಡ ಇತ್ತದ ಪೂರ್ತಿ ಪಯ್ಯನೂರು ಐತ ಅಡೆಮುಟ್ಟ ಬರ್ಪುಂಡು ಪನ್ಪುನಿ ಎಂದೆತ್ತ ಅರ್ಥ ಅವತ್ತಂದೆ ಒಂದುವೇ ವಿಷಯ ಬೊಕ್ಕದ ರಾಷ್ಟ್ರಕೂಟ ಶಾಸನಲೆಡ್ ಹೊಯ್ಸಳರ್ನ ಶಾಸನಲೆಡ್ ಅಂಚನೆ ವಿಜಯನಗರ ಪಕ್ಕ ಕೆಲದಿ ಶಾಸನ ಇಡ್ಲ ಒಂದುವೇ ವ್ಯಾಪ್ತಿ ರಿಪೀಟ್ ಆಗ್ತದೆ. ಅವತ್ತಂದೆ ನಮ್ಮ ಪಾಡ್ದನ ಲೈನ್ ಅಂಚಿನ ಕೋಟಿ ಚೆನ್ನಯ್ಯ ಪಾಡ್ದನ ಜೂಮಾದಿ ಪಾಡ್ದನ ಅಡ್ಲ ತುಳುನಾಡದ ವ್ಯಾಪ್ತಿ ಇಂದೇನೆ ಪನ್ಪುಂಡು. ಐತ ಒಟ್ಟಿಗೆ ನಮ್ಮ ಫಾರಿನ್ ಅಕೌಂಟ್ಸ್ ಪನೋಡಾಂಡ ಡುವಾರ್ತೆ ಬರ್ಬೋಸಾ ಪನ್ಪುನಾಯಿ ದ ಪ್ರಾವಿನ್ಸ್ ಆಫ್ ದಿ ಟಾಲಿನೆಟ್ ಕಿಂಗ್ಡಮ್ ಆಫ್ ದಿ ನರಸಿಂಗ ಪನ್ಪುಣ ತನ್ನ ಪ್ರವಾಸಿ ಕಥನದ ಚಾಪ್ಟರ್ ಇಡ್ಲ ತುಳುನಾಡದ ವ್ಯಾಪ್ತಿನ ಒಂದು ಅದೇ ವಿವರಣೆ ಕೊರಪಿ ಆತೆತ್ ಬೊಕ್ಕ ಬತ್ತಿನಂಚಿನ ಬ್ರಿಟಿಷ್ ರೆಕಾರ್ಡ್ಸ್ ದಾದ ಸೌತ್ ಕೆನರಾ ಈತೇ ವ್ಯಾಪ್ತಿನ ಒಳಗೊಳ್ದಿತ್ತಂಡು ಪಂಡ ನಮ್ಮ ತುಳುನಾಡು ಪನ್ಪುನಿ ಗೋಕರ್ನಾಡ್ದು ಎಜ್ಜಿಮಲೈ ಮುಟ್ಟ ಗಂಗಾವಲಿ ನದಿ ಹಿಡ್ದು ನೀಲೇಶ್ವರ ನದಿ ಮುಟ್ಟಲ ಇತ್ತುಂಡು. ಆಂಡ 1950 ಹಿಡ್ದು ಬೊಕ್ಕ ನಮ್ಮ ಪ್ರದೇಶ ಕೇವಲ ಈ ಮೂಜಿ ಜಿಲ್ಲೆಗೆ ಮಾತ್ರ ನಮ್ಮ ತುಳುನಾಡಿನ ಸೀಮಿತ ಅನ್ಪೋಡ್ ಆಪುಂಡು.